ಮಾಪೂರಕ್ಲೆಗ್ಲಾ ಸೊಲ್ಮೆಲು. ಯಾನ್ ಚಂದ್ರಿಕಾ, ಅನ್ನಪೂರ್ಣೆ ಕಿಚನ್ ಗ್ ನಿಕ್ಲೆ ಮಾತೆರೆಗ್ಲಾ ಸ್ವಾಗತ. ಇನಿ ನಮ್ಮ ಕಿಚನ್ ಡ್ ಅಡಿಗೆ ಮಲ್ತೊಂದಿಜ್ಜಿ. ನಿಕ್ಲೆಗ್ ಯಾನ್ ಕಾಡ್ ಡ್ ತೊಡ್ಡೆ ಅವೆನ್ ತೋಜ್ಪಾವೆ ಬೊಕ ಅವೆನ್ ಎಂಚ ದೆಪ್ಪುನುಂದು ತೋಜ್ಪಾವೆ. ಬಲೆ ಎಂಕುಲು ಇತ್ತೆ ತೊಡ್ಡೆ ದೆಪ್ಪರೆ ಪಿದಾಡಿಯ. ನಿಕುಲ್ಲ ತೂಲೆ ಎಂಜಾಯ್ ಮಲ್ಪುಲೆ. ಎಂಕುಲು ಇಂಚನೆ ಪೋವನಗ ಸಾದಿಡ್ ತುಲೆ ಉಂದೊಂಜಿ ಪೂ ತೋಜುಂಡು. ಉಂದೆನ್ ನಿಕ್ಲೆಗ್ ತೋಜ್ಪಾಗ ಪಂದಾಂಡ್. ಬಾರಿ ಒಂಜಿ ಶೋಕ್ ಉಂಡು, ಕಲರ್ ತುಲೆ ಪಿಂಕ್, ಮಸ್ತ್ ಸೂಪರ್ ಉಂಡು. ನಮ್ಮ ನ್ಯಾಚುರಲ್ ಆದೇ ಉಂದು ಪೂರ ಆತಿನ ನಮದಲ ನಡ್ತನತ್. ಉಂದು ಕೇಪ್ಲ ಪೂ ಅಂಚನೆ ಉಂದು ರಥ ಪೂ. ಫ್ರೆಂಡ್ಸ್, ಎನ್ನ ಉಂದು ಫಸ್ಟ್ ಒಂಜಿ ತುಳು ವ್ಲಾಗ್. ನಿಕ್ಲೆ ಇಷ್ಟ ಆಂಡ ಖಂಡಿತ ಕಮೆಂಟ್ ಮಲ್ತ್ ಎಂಚಾತನಂದು ಪನ್ಲೆ. ಇತ್ತೆ ಎಂಕುಲು ತುಲೆ ಒಂಜಿ ತೊಡ್ಡೆನೆ ಇಪ್ಪುನ ಜಾಗಗ್ ಪೋವೊಂದುಲ್ಲ. ಯಾನ್ ಎನ್ನ ಹಸ್ಬೆಂಡ್ ಬೊಕ ಎನ್ನ ಬಾವ ಮೂಜಿ ಜನ. ಅಕುಲು ಪಿದಾಡಿಯೆರ್, ಅಂಚ ಯಾನ್ ಅಕುಲ್ನೊಟ್ಟಿಗೆ ಯಾನ್ಲ ಪಿದಾಡಿಯ. ತೂಕ ತೊಡ್ಡೆ ಎಂಚ ದೆಪ್ಪುನ ಪಂದ್. ಎಂಕ್ ಈತ್ನೆಟ ಯಾನ್ ತೂದಿಜ್ಜಾಂಡ್ ತೊಡ್ಡೆ ಎಂಚ ದೆಪ್ಪುನ ಪಂದ್. ಅವು ಚುಚ್ಚುಂಡು ಪಂದ್ ಒಂಜಿ ಪೋಡಿಗೆಡ್ ಪೋವೊಂದಿಜ್ಜಾಂಡ್. ಆಂಡ ಈ ಸರಿ ಧೈರ್ಯೊಡು ಪೋತೆ. ಅಕುಲ ಪಂಡೆರ್ ಅವು ಚುಚ್ಚುಜ್ಜಿ ಪಂದ್. ಸೊ ಅಕುಲೊಟ್ಟು ಪೋಯೆ. ಅಂಚ ನಿಕ್ಲೆಗ್ಲ ಅವೆನ್ ತೋಜ್ಪಾಗ ಪಂದಾಂಡ್ ವೀಡಿಯೋನು. ತುಲೆ ಇತ್ತೆ ನಮ ಐತ ಕೈತಲ್ ಪೋವೊಂದುಲ್ಲ. ಅಲ್ಪ ಒಂತೆ ಬಲ್ಲೆ ಉಂಡು, ಮಲ್ಲ ಕಾಡುದಲ ಅತ್ತ್, ಎಲ್ಯ ಕಾಡು. ಐಟ್ ಒಂತೆ ಬಲ್ಲೆ ಉಂಡು. ಅಂಚ ಯಾನ್ ಒಂತೆ ದೂರೊಡೆ ಉಂತುದೆ. ಆ ಪ್ಲೇಸ್ಗ್ ಎಂಕುಲು ಬತ್ತ ತೊಡ್ಡೆದ ಪ್ಲೇಸ್ಗ್. ಆಂಡ ಯಾನ್ ಚೂರು ದೂರನೇ ಉಂತಿಯೆ. ಮೊಕುಲು ಫಸ್ಟ್ ಪೋಡು ಮೊಕ್ಲು ಅಲ್ಪ ಪೂರ ತೂವೊಡುಂದು. ಯಾನೊಂತೆ ಪೋಡಿಗೇಡ್. ತುಲೆ ಇತ್ತೆ ಐತ ಕೈತಲ್ ಪೋವೊಂದುಲ್ಲೆ. ಅಕುಲು ಪೋದಾತುಂಡು ಆಲ್ರೆಡಿ. ಇತ್ತೆ ತುಲೆ ನಿಕ್ಲೆಗ್ ಅವು ಪ್ಲೇಸ್ ತೋಜ್ಪೆ. ತುಲೆ ಈ ಒಂಜಿ ಮಾಂಟೆಡ್ ಅವು ತೊಡ್ಡೆ ಉಂಡು. ತುಲೆ ನೆತ್ತವುಲೆ ನಮತ್ತೆ ಫಸ್ಟ್ ಒಂದು ಸೈಡ್ ಪೂರ ಕ್ಲೀನ್ ಮಲ್ಪೊಡು. ಮೊಕುಲು ಚೂರು ಪಿಕ್ಕಾಸಿಡ್ ಪೂರ ಐತ ಸೈಡ್ ಮಣ್ಣು ದೆತ್ತೆರ್. ತೊಡ್ಡೆ ಕಿಲೆಂಜಿಗ್ ಚೂರ್ಲ ಪೆಟ್ಟಾವರೆ ಬಲಿ. ಒಂಜಿ ಚೂರು ಪೆಟ್ಟಾಂಡಗೆ ಐಕುಲು ನಮಕ್ ಚುಚ್ಚುವಾಗೆ. ಮೊಕುಲು ಚುಚ್ಚಂದಿಲಕ್ಕ ಐಕ್ ಪೆಟ್ಟಾವಂದಿಲಕ್ಕ ಸೈಡ್ ಪೂರ ದೆತ್ತುದು ಇತ್ತೆ ಫಸ್ಟ್ ತಟ್ಟಿ ದೆತ್ತೊಂದುಲ್ಲೆರ್ ತೊಡ್ಡೆ ನೇತ. ಮೊಕುಲು ಅವೆನ್ ದೆಪ್ಪುನ ಎಂಚ ಪಂಡ ಐಕ್ ಬಾಯಿಡ್ ಒರಿಪುನು. ಒರಿತಂಡ ಅವು ಕೆಲಂಜಿ ಆಟೋಮೆಟಿಕ್ ಆದ್ ಪಿರ ಪಿರ ಪೋಪ. ಐಕುಲು ಚುಚ್ಚುಜ ನಮಕ್. ಐಕುಲು ತೊಡ್ಡೆ ಕಿಲೆಂಜಿ ಏಪ ಐಕ್ಲೆಗ್ ಬೇನೆ ಆಪುಂಡ ಅಪಗ ಮಾತ್ರ ನಮಕ್ ಚುಚ್ಚುನ. ಇತ್ತೆ ತುಲೆ ಫಸ್ಟ್ ದ ತಟ್ಟಿ ದೆತ್ತೆರ್ ನೇಯ್ತ. ತುಲೆ ಐತ ರಡ್ಡ್ ಕಿಲೆಂಜಿಲ ಐತೊಟ್ಟಿಗೆ ಬತ್ತ ಮುಲು. ತೂನನೆ ಶೋಕು ತೋಜುಂಡು. 100% ಪ್ಯೂರ್ ಉಂದು. ಐಟ್ ದಾಲ ಕಲಬೆರಿಕೆ ಇಜ್ಜಿ ಬೊಕ ನ್ಯಾಚುರಲ್ ಆದ್. ತುಲೆ ಇತ್ತೆ ರಡ್ಡ್ನೆ ತಟ್ಟಿಲ ದೆತ್ತೊಂದುಲ್ಲೆರ್. ಕೆಲೆಂಜಿಲು ಪೂರ ಅಲ್ಪ ರಾವೊಂದುಲ್ಲ. ಆಂಡಲ ಮೊಕ್ಲೆಗ್ ದಾಲ ಚುಚ್ಚೊಂದಿಜ್ಜಿ. ದಾಯೆ ಪಂಡ ಐಕ್ಲೆ ಬೇನೆ ಆಂಡ ಮಾತ್ರ ಚುಚ್ಚುನ. ಐಕುಲು ಆಯಿನಾತ್ಗ್ ಅವಂತೆ ಮಾಂಟೆ ಮಲ್ಲೆ ಉಂಡು. ಅವು ಪಿರ ಪಿರ ಪೋವೊಂದುಲ್ಲಗೆ ಸೈಡ್ಗ್. ಇತ್ತೆ ತುಲೆ ನನೊಂಜಿ ತಟ್ಟಿಲ ದೆತ್ತೆರ್ ತುಲೆ. ನೆಟ್ಟಂತೂ ಫುಲ್ಲು ನೆಯ್ಯುಂಡು. ಕೆಲವು ಕೆಲೆಂಜಿಲ ಐತೊಟ್ಟಿಗೆ ಬತ್ತ. ಅಂಚನೆ ಪೂರ ತಟ್ಟಿಲ ಸೇಮ್. ಐಕ್ಲೆ ಬೇನೆ ಆವಂದಿಲಕ ದೆತ್ತುನ ದಾಲ ಸಮಸ್ಯೆ ಕೊರ್ಪುಜಿ. ಇತ್ತೆ ತುಲೆ ನನೊಂಜಿ ದೆತ್ತೆರ್. ಇಂಚನೆ ಪೂರ ತಟ್ಟಿಲ ದೆತ್ತಾಯಿ ಬೊಕ ನಿಗ್ಲೆ ಪೂರ ತಟ್ಟಿ ದೆತ್ತಿನವರ ತೋಜ್ಪಾವೆ ತುಲೆ. ಇಜ್ಜಿನ ವೀಡಿಯೋ ಮಲ್ಲೆ ಆಪುಂಡು. ಇತ್ತೆ ತುಲೆ ಒಂದು ಪೂರ ತಟ್ಟಿ ದೆತ್ತೆರ್. ನೆಟ್ಟು ಪೂರ ಎಡ್ಡೆ ಇಜ್ಜಿ, ಕೆಲವು ಮಾತ್ರ ತಟ್ಟಿಡ್ ನೆಯ್ಯಿ ತಿಕ್ಕೊಂಡು. ಒಂದು ಮೊಕುಲು ಕೈಟ್ ಪತ್ತಿನ ಕೆಲೆಂಜಿನ ಅವೆನ್ ತೋಜ್ಪಾಯ. ಇತ್ತೆ ನಮ್ಮ ಫಸ್ಟ್ಗ್ ಉಂದೆನ್ ಪೂರ ಸಪ್ರೇಟ್ ಮಲ್ಪುಗ. ಉಂದು ಈ ತಟ್ಟಿಡ್ ನೆಯ್ಯಿ ತಿಕ್ಕುಜಿ ನಮಕ್, ಉಂದು ಕೆತ್ತಿ ಆತುಂಡು. ಬೊಕೊಂಜಿ ಐಟ್ ನಮ ಒಯ್ಟ್ ನೆಯ್ಯಿ ಉಂಡ ಎಡ್ಡೆ ಅವೆನ್ ನನೊಂಜಿ ಪ್ಲೇಟ್ಗ್ ಪಾಡ್ಗ. ಈ ತಟ್ಟಿಡ್ ಪೂರ ಒಂತೊಂತೆ ನೆಯ್ಯಿ ಇಪ್ಪುಂಡು. ಆಂಡ ಐಟ್ ಪೂರ ನೆತ್ತ ಕೆಲೆಂಜಿಲೆನ ಕೆತ್ತಿ ಇಪ್ಪುಂಡು. ಅವು ನಮಕ್ ಎಡ್ಡೆ ಆಪುಜಿ, ಯೂಸ್ ಮಲ್ಪರೆ ಆಪುಜಿ ನೆಯ್ಯಿನ. ಬೊಕ ಜಾಸ್ತಿ ಟೈಮ್ ದೀವರೆ ಆಪುಜಿ. ಇತ್ತೆ ಉಂದು ಈ ತಟ್ಟಿಡ್ಲಾತೆ ನಮಕ್ ಫುಲ್ಲು ಆಪುಜಿ, ಒಂಜಿ ಕಾಲ್ ವಾಸಿ ಮಾತ್ರ ನಮಕ್ ನೆಯ್ಯಿ ತಿಕ್ಕುಂಡು. ಬೊಕ ಅವೆನ್ ದಕ್ಕೊಡಾತೆ. ಆಂಡ ಈ ಒಂಜಿ ತಟ್ಟಿಡ್ ಫುಲ್ಲು ನೆಯ್ಯಿ ಉಂಡು. ತೊಡ್ಡೆ ನೆಯ್ತುಲೆ ಮೆಂಚೊಂದುಂಡು ಶೋಕು. ಇತ್ತೆ ನಮ್ಮ ಒಂಜಿ ಪಾತ್ರೆಗೆ ಯಾನ್ ಪುಂಟೊಂದುಲ್ಲೆ. ಒಂಜಿ ಪಾತ್ರೆಗ್ ಒಂಜಿ ಮಲ್ಲ ಅರಿಪೆ ದೀದ್ ನಮ ಇಂಚ ಪುಂಟೊಡು. ದಾಯೆ ನಮ್ಮ ಒಂಜಿ ಕಾಡುಡ್ದು ಇತ್ತಿನ ಒಂಜಿ ಮಾಂಟೆಡ್ ದಾದನ ಕಜವು ಪೂರ ಇತ್ತುಂಡಲ ಇಂಚ ಅರ್ತುಂಡ ಶೋಕು ಕ್ಲೀನ್ ಆಪುಂಡು. ಇಜಿನ ಬೊಲ್ದು ಕುಂಟುಡ್ಲ ಆಪುಂಡು. ಇತ್ತೆ ಉಂದೆನ್ ಇಂಚನೆ ಪೂರ ಪುಂಟೊಡು ಆ ಕೆತ್ತಿದ ಬುಡ್ದು ಬೇತೆ ನೆಯ್ಯಿ ಇತ್ತಿನ ತಟ್ಟಿನ ಮಾತ್ರ ಪುಂಟೊಡು ತುಲೆ ಈತ್ ನೆಯ್ಯಿ ತಿಕ್ಕುಂಡು ನಮಕ್. ಇತ್ತೆ ನಮ ಉಂದೆನ್ ರಡ್ಡನೇ ಸಲ ನನೊಂಜಿ ಅರಿಪ್ಪೆಡ್ ನಮ ಅರಿಪ್ಪುಗ ಬೋಡೊಂದಿಜ್ಜಿ ಆಂಡಲ ಯಾನ್ ಒಂಜಿ ದಾಲಾಂಡ ಕಜವು ಇತ್ತುಂಡಂದು ಒರ ಅರ್ತದ ಕುಡೊರ ಇಂಚ ಅರ್ತುಂಡ ಆಂಡ ನಮಕ್ ಏತ್ ಟೈಮ್ಲ ಸ್ಟೋರ್ ಮಲ್ತ್ ದೀವೊಲಿ. ಉಂದು ಮಸ್ತ್ ಒಂಜಿ ಪ್ಯೂರ್ ತುಲೆ ನ್ಯಾಚುರಲ್ ಆದ್ ಉಂದು ಏತ್ ಒಂಜಿ ದಪ್ಪ ಉಂಡು ತುಲೆ ಅಂಚನೆ ಆತೆ ಒಂಜಿ ಹೆಲ್ದಿ ನೆಟ್ ದಾಲ ಕಲಬೆರಕೆ ಇಜ್ಜಿ. ಏತ್ ಶೋಕು ಶೈನಿಂಗ್ ತುಲೆ ತೊಡ್ಡೆ ನೆತ್ತ ಶೈನಿಂಗ್ ಏತ್ ಶೋಕು ಉಂಡು. ಇತ್ತೆ ಒಂಜಿ ಕುಪ್ಪಿದ ಬಾಟಲ್ ಉಂತ ತುಲೆ ಮಣ್ಣುದ ಐಕ್ ನಮ ಜಿಂಜ ದೀವೊಡು. ಉಂದು ನಮಕ್ ಮಸ್ತ್ ಟೈಮುಲ ಏತ್ ವರ್ಷ ದೀಂಡಲ ಹಾಳಾಪುಜಿ ಉಂದು. ಉಂದೆ ನಮೊಂಜಿ ಮಣ್ಣುದ ಬಾಟಲ್ ಗ್ ಜಿಂಜದ್ ಗಟ್ಟಿ ಮುಚ್ಚಳ ಮುಚ್ಚಿಂಡ ಏತೋ ವರ್ಷ ಆಂಡಲ ದಾಲ ಹಾಳಾಪುಜಿ ನಮ್ಮ ಈ ತೊಡ್ಡೆ ನೆಯ್ಯಿ. ಬೊಕ ಜೋಕ್ಲೆಗಂತೂ ಮಸ್ತ್ ಒಂಜಿ ಎಡ್ಡೆ ತೊಡ್ಡೆ ನೆಯ್ಯಿ. ಎಲ್ಯ ಜೋಕ್ಲೆಗ್ ಎಲ್ಯ ಸ್ಪೂನುಡು ಒಂಜಿ ಸ್ಪೂನ್ ತೊಡ್ಡೆ ನೆಯ್ಯಿ ನಮ ಡೈಲಿ ಕೊರ್ಂಡ ಒಂಜಿ ವರ್ಷಡ್ ಬೊಕ್ಕ ಅಕ್ಲೆಗ್ ಕಫ ತೆಮ್ಮ ಅತ್ತಂಡ ಒವ್ವೆ ಒಂಜಿ ಆರೋಗ್ಯದ ಸಮಸ್ಯೆ ದೂರ ಇಪ್ಪುಂಡು. ಅಂಚನೆ ನಮಕ್ ಜೋಕ್ಲೆಗ್ ಶುಂಠಿದ ರಸ ಕಫ ಅಂಡ ಐಕ್ ಕೊರ್ಪುನಂಡಲ ಈ ತೊಡ್ಡೆ ನೆಯ್ಯಿ ಪಾಡ್ದ್ ಕೊರೊಲಿ. ನೆಟ್ ದಾಲ ಕಲಬೆರಕೆ ಇಜ್ಜಿ ಆರೋಗ್ಯಕರವಾಯಿನ ತೊಡ್ಡೆ ನೆಯ್ಯಿ ತುಲೆ. ಈತ್ ತೊಡ್ಡೆ ನೆಯ್ಯಿ ಎಂಕ್ಲೆಗ್ ತಿಕ್ಕುಂಡು. ಜೋಕ್ಲೆಗ್ ಮಾತ್ರತ್ ಮಲ್ಲಕ್ಲೆಗ್ಲ ಆತೆ ಡೈಟಿಂಗ್ ಮಲ್ಪುನಗುಲ ಆತೆ. ಉಂದೆನ್ ಒಂಜಿ ಗ್ಲಾಸ್ ಬೆಚ್ಚ ನೀರ್ಗ್ ಒಂಜಿ ಸ್ಪೂನ್ ಪಾಡ್ದ್ ತೊಡ್ಡೆ ನೆಯ್ಯಿ ಪರ್ಂಡ ಮಸ್ತ್ ಎಡ್ಡೆ. ಅಂಚ ಡೈಟಿಂಗ್ ಬೋಡೊಂದಿಜ್ಜಿ ಇಂಚ ನಾರ್ಮಲ್ ಆದ್ಲ ಪರೊಲಿ ನಮಕ್. ನಮಕ್ ರೋಗ ನಿರೋಧಕ ಶಕ್ತಿ ಹೆಚ್ಚಾಪುಂಡು. ತೂಯರತ ಫ್ರೆಂಡ್ಸ್ ಎನ್ನ ಈ ಫಸ್ಟ್ ತುಳು ವ್ಲಾಗ್ ಯಾನೊಂಜಿ ಚೀಪೆ ತೊಡ್ಡೆ ನೆಯ್ಟ್ ಸ್ಟಾರ್ಟ್ ಮಲ್ತೆ. ನಿಗಲೆಗ್ ಇಷ್ಟ ಆಂಡಂದು ಎನ್ನುವೆ. ಇಷ್ಟ ಆಂಡ ಲೈಕ್ ಮಲ್ಪ್ಲೆ, ಶೇರ್ ಮಲ್ಪ್ಲೆ, ಕಮೆಂಟ್ ಮಲ್ತ್ ಎಂಚಾತನಂದು ಪನ್ಲೆ. ಸಬ್ಸ್ಕ್ರೈಬ್ ಮಲ್ದಿಜ್ಜಾಂಡ ಸಬ್ಸ್ಕ್ರೈಬ್ ಮಲ್ತ್ ಐತ ಬರೀಟೊಂಜಿ ಬೆಲ್ ಬಟನ್ ಉಂಡು ಪ್ರೆಸ್ ಮಲ್ಪ್ಲೆ. ಈ ಎನ್ನ ವಿಡಿಯೋ ತೂಯಿನೈಕ್ ಮಸ್ತ್ ಧನ್ಯವಾದ.